ನಮಸ್ಕಾರ ಕುದ್ಲ ಮುಂಚೆ ಒಳ್ಳೆ Yes, very good, very good. ಒಂದು ಊರ್ ತರನೇ ಇಲ್ಲಿ. ಈಗ ನೀವು ಒಂದು ಜನ ಬ್ಯಾಚುಲರ್ಸ್ ಅಂತಂದ್ರೆ ಇಲ್ಲಿ ಮಿನಿಮಮ್ 15,000 ಅಲ್ಲ ಮಿನಿಮಮ್. Okay, ಯೂಟ್ಯೂಬ್ ಬ್ಲಾಗ್ಸ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ. one more time. ಯೂಟ್ಯೂಬ್ ಬ್ಲಾಗ್ಸ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ. Yes, thank you so much. ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದೀಚಿ ಬ್ಲಾಗ್ ಎಂಚೆಲ್ಲ ಪೂರಕಲ ಎಂಕೆಲ ಬೇಲೆ ಮುಗಿನಿಕ್ಕಲ ಇಂಥ ಶುಕ್ರವಾರದ ಬೇಲೆ ಮುಗಿಂದು ಫಸ್ಟ್ ಟೈಮ್ ನಿಕ್ಲಿಗೆ ಒಂದು ಡಿಫ್ರೆಂಟ್ ಬ್ಲಾಗ್ ತೋಜಾಗ ಅಂತ ಬಂದು ಚಾನಲ್ ಪ್ಲಾನ್ ಅಂತೆ ಅಂಚೆ ಇಂಗ್ಲಿಷ್ ಓಲ್ ನಿಕ್ಲೆ ಗೊತ್ತಾಗ್ತದೆ ಇಂಕಲ್ನ ಕಂಪನಿದ ಕ್ಯಾಬ್ಡ್ ಹೋಗಲ್ಲ ಅದು ಒಂದು ಪಕ್ಕಡೆ ಟೈಮ್ ಪಾಸ್ಗೋಸ್ಕರ ಒಂದು ಗಂಟೆ ಸಾದಿ ಉಂಟು ಅಜ್ಜಾದ ಟೈಮ್ ಪಾಸ್ ಹೊಡ್ತಾವ ಮತ್ತು ಟೈಮ್ ಪಾಸ್ ಅವಡೋಸ್ಕರ ಇಂಕ ಪಕ್ಕಡೆ ಇಂಕ ಜವಣಿಯರು ಇರ್ಬೋದು ಪಾತ್ರಕ ಬಾಜರ್ಗ ಮನೆನ್ಕ ಜವಣಿಯರು ಬಂದು ನಮ್ಮ ಊರ ಜವಣಿಯರು ಇತ್ತು ಡಿಫ್ರೆಂಟ್ ಕಂಟ್ರಿದ ಜವಣಿಯರು ಡಿಫ್ರೆಂಟ್ ಕಂಟ್ರಿದ ಜವಣಿಯರು ಎಂಚ ಪಾತ್ರಕ ಎಂಚ ಪಾತ್ರಕ ಬಂದು ಕೇಂದ್ರ ಪಕ್ಕ ನಮ್ಮ ಕೆಲವು ತುಳು ವರ್ಡ್ಲಾಗ್ಲಿ ಕಲ್ಪಾಗ ತುಕ ಐತೆ ಫಸ್ಟ್ ಆಫ್ ಆಲ್ ಶ್ರೀಲಂಕಾದ ಜವಣಿಯಲ್ಲಿ ಪಾತ್ರನಿ ಕಮ್ಮಿ ಅದೆಲ್ಲ ಬ್ರಿಲಿಯಂಟ್ ಮೈ ಇಂಟ್ರೊಡ್ಯೂಸಿಂಗ್ ಮಿಸ್ಟರ್ ಕ್ರಿಸ್ಟೋಫ್ ಟೆಲ್ ಅಬೌಟ್ ಯುವರ್ ಸೆಲ್ಫ್ I'm Shiran Krishna. I'm from Sri Lanka. ಲೌಡ್ಲಿ ಐ ಕಾಂಟ್ ಹಿಯರ್ I'm from Sri Lanka. I'm 24 years old. 24 years old. Yeah. Come on. So I'm an automotive technician here. Okay. My hobby is playing guitar. Okay, guitar. Yeah. You're playing guitar, I'm a right? musician, like in Sri Lanka. Okay. But here nothing is going on, right? I'm working to balance work-life balance. Okay. I'm going to balance my work and life. So that's my main goal. Okay. So I think that's all. That's I ನಾಚಿಗೆ ಅವನು ಪಾತ್ರ ಬಂದದ್ದು ಬಾರಿ ಜೋರಲ್ಲಿ ಪಕ್ಕದತ್ತು and one more guy is there. He's from, I want to introduce him only. Okay, Mr. Hi, Ah, Mr. Abu Bakr. okay, Abu Bakr Usman. okay, I came from Sudan. okay, Sudan is a big, nice country, okay, and people there is very lovely. I came here before about 3 months yeah, for work here. okay, I'm working as truck technician. hmm, I like this city, Dubai Okay. city. okay, The Egyptian guy yeah, is a very, very, very kind and very nice guy. okay, He is my friend. okay, He called Dikshit. uh-huh. He is going to be the famous YouTuber in Dubai. So support him. Yes, Make subscribe. yes, thank you so much. It's from your heart? Yeah, of course. Of course. Yeah. And what we No one asked me this question before. very good. I don't know. I don't know my hobbies. When I asked, no one asked his hobbies because we don't have any hobbies. Is it? You don't have any hobbies? I don't. But let me think. Ah, Nowadays, I'm thinking to learn. You know the pressure in this country or in this city. Okay. Work pressure and this stuff make you very, very, very. What to say? stressful. Yeah. So we need something Hmm. to rest ourselves. Yes. So I'm thinking to learn how to play with guitar. Oh. And I have a friend here. Yes. He is a professional in guitar. Guitar. He will learn me. Mr. Christo. Mr. Cristo. Is he has a band in Sri Lanka, right? Yeah. Yeah? yeah. Had. Okay, sorry. Now, Now also there, right? They've left everyone? now they are continuing the band. Ah, okay. Still is there, no? But you are not there. Yeah, that's no problem. Ah, see. So
inshallah, if Allah wills, I will learn this Okay. to play on guitar in my weekend and Okay. in my vacations Okay. to make balance. Yes. Yeah, balance psychology balance To release the stress. to release the stress. Exactly. Exactly. Okay. Thank you so much. We will talk more later. Okay. Regarding our Mangalorean language is there. Tulu. You can say Tulu. Okay. I will teach you some language, some words. Which Should say. Okay. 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 And now again, one more guy is there, Mr. Asanka. He is also from Sri Lanka. Asanka, tell about yourself. I am Asanka. I am also from Sri Lanka. Okay. I am working at Gargash with Dixit now. Uh-huh. I am a technician at his company. Okay. He's a very good person. I like him very much. Okay. He's doing a YouTube channel. He's supporting us on work. Okay. And you all subscribe to his channel, D2 Works. Which vlogs? Which vlog rocks? Vlogs or rocks. Okay. What's your hobbies? I didn't have any special hobbies. Special hobbies. Just sitting on YouTube, Facebook, chatting. That's all. Girlfriend? No, he's only my wife. Okay, I'm married. Oh, sorry. He's married. I'm married. Okay. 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 You have two bacha? No. No. Four bacha? No. Then zero bacha? You told no? Four but. Huh? Yes. Four but. Yes. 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 You got married, but he's single. Yeah, but yeah. bacha is with him. Yes. How it is He possible? has, how do you say that? Living relation. Illegal. Illegal. Illegal ನಮ್ಮ vlog illegal ಆವು. Red Moose ಅಂತ ಪಾತಿರಿಯಾ? Children? You have children? You married? No, Huh? I don't have even girlfriend. Sorry, don't Miserable lie. life. Don't lie. No, I don't lie. Huh? I don't lie. Very good. What about you? Me too. Huh? Me too. Two. No. Raj, bale mare wo. Ide bale. Ah, okay. You have a two? No. I'm same situation as. Abu Bakar. Okay, no problem. So, English ಪಾತಿದ್ಯಾ ನಾನು ಒಂದ್ ಎರಡು ಮೂಜಿ ನಮ್ಮ ತುಳು ಲ್ಯಾಂಗ್ವೇಜ್ ಪಾತಿರ್ವಾಗ ಎಂತ ಪಾತಿರೋದ ಓಕೆ ಸೇ Namaskara kudla. Amcha wallahi. Yes, very good. Sanda kadibda. Ajibu dada. Say one more. Manasanda kadibda. Thank you. You should say. Okay. D2 Vlogs. Subscribe Malplay. Manple, one more time. D2 Vlogs. Subscribe Malplay. Yes, thank you so much. ಅದಾದ ವಿಷಯ ಗೊತ್ತುಂಡೆ ನಮ್ಮ ಒಂಜಿ ಊರ್ದ ಜವನತ್ ಆಂಡಾರೆಗ್ ತುಳು ಬರ್ಪುಂಡು ಕನ್ನಡ ಬರ್ಪುಂಡು ಮಲಯಾಳಿ ಬರ್ಪುಂಡು ತಮಿಳ್ ಬರ್ಪುಂಡು ತೆಲುಗು ಬರ್ಪುಂಡು ತೆಲುಗು ಬರ್ತದ ಒಂತೆ ಬರ್ಪುಂಡು ತೆಲುಗು ಬರ್ಪುಂಡು ಇಂಗ್ಲಿಷ್ ಬರ್ಪುಂಡು ಹಿಂದಿ ಬರ್ಪುಂಡು 7 ಲ್ಯಾಂಗ್ವೇಜ್ ಬರ್ಪುಂಡು ಇಟ್ಸ್ ಒನ್ ಅಂಡ್ ಓನ್ಲಿ ಮಿಸ್ಟರ್ ಷಣ್ಮುಖರಾಜ್ ರಾಜರೇ ಷಣ್ಮುಖರಾಜ್ ಉಪ್ಪಡು ರಾಜ ರಾಜ್ ಇಲ್ಲಿ ನೋಡಿ ಹಾ ಪಲ್ಲೆ ತುಳುಟು ಮಲ್ಲಿ ತುಳುವೆ ಬಾರ್ಪುಣು ಮಾರೆ ಬಾತಲ್ಲ ಮಾರೆ ದಾದ ಉಂಡು ಬೇಲೆಂಚ ಹಾಪುಂಡು ಬಂಗ ಮಾರೆ 4 ಬೆತ್ತ ಸಾಂಗ್ವರಿಗೆ ಎಡ್ಡೆ ಕಾಸು ಮಂತೇರು ಎತ್ತೆ ಕಾಸು ದಾಳೆಜ್ಜಿ ಬೊಕ್ಕ ಖರ್ಚುಂಡ ಖರ್ಚು ಮಸ್ತ್ ಖರ್ಚು ಒಂಜಿ ಜರ್ಸಿಗೆ ಆಯ್ತು 40,000 ಉಂಟು 40,000 ಮೈ ಗಾಡ್ ಕೂಲೆ ಒಂದು ವಕೀಲ್ ಹಾಕ್ಬೇಕು ಮತ್ತೆ ತವಿಡು ಇದಕ್ಕೆಲ್ಲ ಒಂದು ಮುಂಚೆ 25 ಕಿಲೋ 1,400 ಇತ್ತು ಈಗ 2,000 ಒಂದು ಮಾಡಕ್ಕೆ ಮಿನಿಮಮ್ 3 ಕಿಲೋ ಹಾಕ್ಬೇಕು. ಹೌದಾ? 3 ಕಿಲೋ ಹಾಕಿದ್ರಿಂದ ನಿಮ್ಗೆ ಹಾಲು ಒಳ್ಳೆ ಕೊಡ್ತದೆ, ಇಲ್ಲಾಂದ್ರೆ ಹಾಲು ಕಮ್ಮಿ ಬರುತ್ತೆ. ಮತ್ತೆ ಕರೆಕ್ಟ್ ಟೈಮ್ ನೀರು ಕೊಡ್ಬೇಕು, ಅದು ತುಂಬಾ ಕೆಲಸ ಉಂಟು. ಕರೆಕ್ಟ್ ಟೈಮ್ ಹಾಸ್ಪಿಟಲ್ ಕರ್ಕೊಂಡು ಹೋಗ್ಬೇಕು.
ನೋಡೋದು ಕರೆಕ್ಟ್ ನೋಡಿ. ಈಗ ನೀವು ದುಬೈ ಬಂದು ಎಷ್ಟು ದಿವಸ ವರ್ಷ ಆಯ್ತು? ನಾನು ಇಲ್ಲಿ ಒಂದು 5 ವರ್ಷ ಆಯ್ತು. 5 ವರ್ಷ ಆಯ್ತು. 5 ವರ್ಷದಲ್ಲಿ ಎಷ್ಟು ಹಣ ಮಾಡಿದ್ದೀರಿ? 5 ವರ್ಷದಲ್ಲಿ ಮಾಡಿದ್ದೇನೆ. ಒಂದು 4 ಎಮ್ಮೆ ತಗೊಂಡಿದ್ದೇನೆ. ಹಾ. ಮತ್ತೆ ಅದು ಸೇಲ್ ಮಾಡಿದೆ. ಅಯ್ಯವಾ. ಮತ್ತೆ 2 ದನ ತಗೊಂಡೆ. ಓಕೆ. ಮತ್ತೆ ಅದು ಸೇಲ್ ಮಾಡಿದೆ. ಅಯ್ಯವಾ. ಮತ್ತೆ ಈಗ 4 ದನ ತಗೊಂಡಿದ್ದೇನೆ. ಮಾಡ್ತೀನಿ. ನಂದು ಕೆಲ್ಸಾನೇ ಅದೇ. ಇದಕ್ಕೆ ಮುಂಚೆ ಮದುವೆ ಮಾಡ್ಬೇಕು. ನಮ್ಗಿನ್ನು ಸೆಟ್ ಆಗಿಲ್ಲ. ನಮ್ಮ ಟೀ ಸಿಗ್ತೇವೆ. ನಮ್ಮ ಆಳು ಅವ್ರಿಗೆ ಸಬ್ಸ್ಕ್ರೈಬ್ பண்ணிருக்கேன். ಇದು ನೀವು ಹಾಕ್ಬೇಕು. ತುಳುವಲ್ಲಿ ಹೇಳಿ. ತುಳುವಲ್ಲಿ ಅದು ತುಳುವಲ್ಲಿ ಅಷ್ಟು ಇವರು ನಮ್ದೇ ಜನ. ಇವರಿಗೊಂದು ಸಬ್ಸ್ಕ್ರೈಬ್ ಕೊಟ್ಬಿಡಿ. ಕೊಟ್ಟು ಬಿಡಿ. ಆ ಡೈಲಾಗ್ ನಿಜ. ಕೊಟ್ಟು ಬಿಡಿ ಎಂದು. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಆಗ್ತೀರಾ ಮತ್ತೆ ಮಕ್ಕಳಿಂದ ಜಾಲಿಗೆ ಇಂಚ ಪಾತೇರಿಯಾ ನಲ್ಲ ತಪ್ಪಿತ್ತು ಕಮ್ಮಿ ಪಡು ಅಂಚನೆ ಪ್ಲೇಸ್ ನಲ್ಲ ಬರ್ರೆ ಅರ್ಧ ಗಂಟೆ ಉಂಟು. ನಾಳೆ ಡ್ಯೂಟಿ ಉಂಟು. ನಾಳೆ ಡ್ಯೂಟಿ. ನಾಳೆ നല്ല ಕೆಲಸ ಉಂಟು. ಯಾರನ್ನಾലും ಕಲ್ಸ್ಕೊಂಡು ಮತ್ತೆ ಬರ್ಬಾರ್ದು. ಇಲ್ಲೆಲ್ಲ ಸಾಯ್ತಾ ಇದ್ದಾರೆ. ಎಲ್ಲರೂ ಹೇಳ್ತಾರೆ ಎಲ್ಲ ಪೈಸಾ ದುಬೈ ಡುಲ್ಲೆ ಅಂತ. ಎಂತ ದುಬೈಲಿಂದ ಎಂತ ನಮ್ಗೆ ಅಡಿಯಲ್ಲಿ ಎಲ್ಲ ನೀರು ಹೋಗ್ತಾ ಉಂಟು. ಎಂತ ಮಾರ್ರೆ ಎಲ್ಲಾರು ಊರಲ್ಲಿ ಹೇಳ್ತಾರೆ ದುಬೈಯಲ್ಲಿ ಕೆಲಸ ಎಂತ ಇಷ್ಟ ಹಣ ದುಡಿತಾರೆ. ಅಲ್ಲಿ ಬಂದು ನೋಡಿ ಯಾರು ಅವ್ರಿಗೆ ಗೊತ್ತಾಗ್ತದೆ ಅಲ್ಲ. ಎಲ್ಲಾರು ಹೇಳ್ತಾರೆ ನೀವು ಒಂದ್ಸತಿ ನೀವು ಬಂದು ನೋಡಿ ಕಲ್ತ್ಕೊಂಡ್ರಿ. ನೀವು ಬರ್ಬೇಕಂದ್ರೆ ಏಪ್ರಿಲ್ ಮೇಯಲ್ಲಿ ಬನ್ನಿ, ಅವಾಗ ಗೊತ್ತಾಗ್ತದೆ ಕೆಲ್ಸ ಅಂದ್ರೆ ಇಲ್ಲಿ ಎಂತ ಏನು ಎಲ್ಲಾರು ಒಂದು ನಾವೆಲ್ಲ ಕಲಿದು ಇಲ್ಲಿ. ನಾವು ಊರಲ್ಲಿ ಸುಮ್ಮನೆ ತಿರುಗಾಡ್ತೇವೆ. ಇಲ್ಲಿ ಬಂದೆ ಹಣ ಅಲ್ಲ ಎಂತ ಲೈಫ್ ಅಂದ್ರೆ ಎಂತ ಎಷ್ಟೊಂದು ರಿಸ್ಕ್ ಹೆಂಗೆ ಯಾರ ಹತ್ರ ಮಾತಾಡ್ಲಿಕ್ಕೆ. ಅದಕ್ಕೆ ಪ್ಲಸ್ ನೀವ್ ಇಲ್ಲಿ ಬಂದೆ ಅಂದ್ರೆ ಒಂದು ಮಲ್ಟಿ ಟ್ಯಾಲೆಂಟ್. ನೀವೊಂದು ಕುಕಿಂಗ್ ಮಾಡೋದು ಕಲಿಬಹುದು, ಒಂದು ಲ್ಯಾಂಗ್ವೇಜ್ ಸಿಗ್ಬೋದು, ಮತ್ತೆ ಒಂದಾಗ ನಿಮ್ದು ಜನರಲ್ ನಾಲೆಡ್ಜ್ ಸ್ವಲ್ಪ ಇಂಪ್ರೂವ್ಮೆಂಟ್ ಆಗ್ತದೆ. ಅದು ನಿಮ್ದು ಕಡೆನೆ ಉಂಟು. ನೀವು ಎಷ್ಟು ಸ್ಪೆಂಡ್ ಮಾಡ್ತೀರೋ ಅದಕ್ಕೆ ಅಂಕ. ನಾನು ಇಲ್ಲಿ ಬಂದ ಮೇಲೆ ಕಲಿದದು ಕನ್ನಡ. ನಾನು ಬ್ಯಾಂಗ್ಳೂರಲ್ಲಿ ಸ್ವಲ್ಪ ಟೈಮ್ ಅಷ್ಟೊಂದು ಗೊತ್ತಾಗಲ್ಲ. ಇಲ್ಲಿ ಬಂದೆ ಕನ್ನಡ ಫುಲ್ ಕಲ್ತದ್ರು. ತುಳು ಸ್ವಲ್ಪ ಕಲ್ತದ್ದು ಇಲ್ಲಿ ಬಂದು. ತೆಲುಗು, ಹಿಂದಿ ಅಂದ್ರೆ ನಾನು ಇಲ್ಲಿ ಬಂದೆ ಫುಲ್ ಇಂಗ್ಲಿಷ್. ನಾನು ಇಲ್ಲಿ ಬಂದ ಮೇಲೆ ಎಷ್ಟು ಲ್ಯಾಂಗ್ವೇಜ್ ಕಲ್ತಲ್ಲ. ಅಲ್ಲಿ ಊರದ ಟೈಮಲ್ಲಿ ನಾನು ಎಷ್ಟು ಊರಿದೆ ಅಂತ ಮಿಸ್ ಮಾಡ್ತಿದ್ದೀರ ನೀವು ಇಲ್ಲಿ? ಊರಲ್ಲಿ ಎಲ್ಲ ನಾವು ಮಿಸ್ ಮಾಡ್ತಾ ಇದ್ದೇವೆ. ಮತ್ತೆ ಎಂತ ಮಾಡೋಕ್ಕಾಗುತ್ತೆ? ಜೀವ ನಮ್ದು ಲೈಫ್ ಅಲ್ಲಿ ಏನಾದ್ರು ಮಾಡ್ಬೇಕಲ್ಲ. ಊರಲ್ಲಿ ನಮ್ದು ಊರ್ ಕಡೆ ಏನು ಸರಿ ಆಗಲ್ಲ. ಸರಿ ಆಯ್ತಂದ್ರೆ ನಾವು ಹೋಗ್ಬೋದು. ಊರ್ ಕಡೆ ಏನು ಸರಿ ಆಗಿಲ್ಲ ಅಲ್ಲ. ಊರ್ ಕಡೆ ಸರಿ ಆಯ್ತಂದ್ರೆ ನಾವು ಅಲ್ಲೇ ಸೆಟ್ಲ್ ಆಗ್ಬೋದು. ಇಲ್ಲಾಂದ್ರೆ ಇಲ್ಲಿ ಇರ್ತೀವಿ ನಾವು. ಯಾಕೆ ಎಲ್ಲ ನಮ್ದು ಫ್ಯಾಮಿಲಿಗೋಸ್ಕರನೇ ಬರೋದು. ಸಂಪಾದನೆ ಮಾಡ್ಲಿಕ್ಕೆ. ಓಕೆ, ನೋಡಿ ಎಂಜಾಯ್ ಮಾಡಿ ಲೈಫ್ ಅಲ್ಲಿ. ಪೈಸಾ ಸೇವ್ ಮಾಡಿ. ದುಬೈ ಬಂದ್ರೆ ಅಂದ್ರೆ ಎಲ್ಲಾರು ಹೇಳ್ತಾರೆ ದುಡ್ಡು ಜಾಸ್ತಿ. ನೀವು ಬಂದು ನೋಡಿದ್ಮೇಲೆ ನಿಮ್ಗೆ ಗೊತ್ತಾಗ್ತದೆ ಎಲ್ಲ. ಮುಂದಿ ಅಲ್ಲ. ಈಗೆಲ್ಲ ಒಂದು ಎಣ್ಣೆ ಇಲ್ಲಂದ್ರೆ ಅಲ್ಲಿ ಎಷ್ಟು ರೇಟ್ ಆಯ್ತು ಅದೇ ತನಕ ಇಲ್ಲಿ ರೇಟ್ ಜಾಸ್ತಿ ಆಯ್ತು. ಯಾವ್ದು ಎಣ್ಣೆ ಅಂದ್ರೆ ಸಣ್ಣ ಕುಕ್ಕಿಂಗ್ ಆಯಿಲ್. ಮತ್ತೆ ಎಣ್ಣೆ ಎಲ್ಲ ಎಣ್ಣೆ ಎಲ್ಲ ಅದು ಜಾಸ್ತಿ ಆಯ್ತು. ನಮ್ದು ಊರ್ ತರನೇ ಇಲ್ಲಿ. ಈಗ ನೀವು ಒಂದು ಜನ ಬ್ಯಾಚುಲರ್ ಬಂದ್ರೆ ಇಲ್ಲಿ ಮಿನಿಮಮ್ 15,000 ಮಿನಿಮಮ್. ಅதாவது ನೀವು ಒಂದು ಹೋಟೆಲ್ ತಿನ್ನೋದು, ನೀವೇ ಅಡಿಗೆ ಮಾಡಿ ನೀವೇ ತಿಂದ್ರೆ 15,000. లేదు ನೀವು ಹೋಟೆಲ್ ಹೋಗಿ ತಿಂದೆ ಅಂತ ತಿಂಗಳ ಮಿನಿಮಮ್ 25,000 ಅದು 30,000 ಆಗ್ತದೆ ಖರ್ಚಾಗುತ್ತಾ ನೋಡಿ. ಮತ್ತೆ ನಾವ್ ಇಲ್ಲಿಂದ ಕಳ್ಸೋದು. ಇದರಲ್ಲಿ ನಮ್ದು ವೈಫೈ ಉಂಟು. ಮತ್ತೆ ನಾವು ಸ್ವಲ್ಪ ಎಲ್ಲಿ ನಮ್ದು ಚಪ್ಪಲ್ ಉಂಟು ಇಷ್ಟೆಲ್ಲ ಉಂಟು. ಅದೆಲ್ಲ ನೀವು ಲೆಕ್ಕ ಮಾಡಿ. ಅದು ಲೆಕ್ಕ ಮಾಡಲ್ಲ. ಅದೆಲ್ಲ ನೀವು ಲೆಕ್ಕನೇ ಮಾಡಿ. ಸಂಬಳ ಎಷ್ಟು ನೋಡ್ತಾರೆ ಅಷ್ಟೇ. ಮತ್ತೆ ಎಂತ ಮಾಡಿದಿ ಹಣ ಅಂತ ಕೇಳ್ತಾರೆ. ಎಲ್ಲಾರು ಅದೇ ಹೇಳ್ತಾರೆ, ಅವ್ನು ದುಬೈಲಿ ಇದ್ದಾನೆ ದುಡಿತಾನೆ. ದುಬೈಲಿ ನೀವು ಬಂದು ನೋಡಿ. ಎಲ್ಲಾರು ಬಂದಿದ್ದಾರೆ, ದುಡಿತಾರೆ. ಎಲ್ಲಾರು ಒಳ್ಳೆ ಓದಿದ್ದಾರೆ, ಅವ್ರು ಬಂದು ದುಡಿತಾರೆ. ನಾವು ನಮ್ಗೆ ಅಂತ ಅಂದ್ರೆ ನಾವು ಓದಿಲ್ಲ. ನಮ್ಗೆ ಅಷ್ಟರ ಎಜುಕೇಶನ್ ಕೊಡೋಕೆ ಫ್ಯಾಮಿಲಿ ಕರ್ಕೊಂಡಿಲ್ಲ. ಯಾವುದು ನಮ್ಗೋಸ್ಕರ ನಾವು ಎಷ್ಟು ಓದಿದೇವೆ ಅದಕ್ಕೆ ನಾವು ಈ ಮೆಕ್ಯಾನಿಕ್ ಫೀಲ್ಡ್ ಅಂತಂದ್ರೆ ನಮ್ಗೂ ದೇವ್ರು ಕೊಡ್ತಾರೆ. ಇಲ್ಲ ಯಾರು ಒಂದು ಬೇಲಿ ಕಂಟ್ರಿಯಲ್ಲಿ ಅಲ್ಲಿ ಎಲ್ಲಾದ್ರು ಇದ್ದಾರಂದ್ರೆ ಅವ್ರ ಹತ್ರ ಹೇಳ್ಬೇಡ. ಯಾವ್ದು ಜಾಸ್ತಿ ದುಡಿತಾರೆ. ನೀವು ಒಂದ್ಸತಿ ನೋಡಿ.
ಅವಾಗ ನಿಮ್ಗೆ ಗೊತ್ತಾಗ್ತದೆ ಇಲ್ಲಿ ಅಂತ ಇಷ್ಟೊಂದು ಶಾಖೆ ಉಂಟು. ನಮ್ಗೆಲ್ಲ ಈಗ ನೋಡಿ ಇದೆಲ್ಲ ಇನ್ನೂ ಟೆಂಪರೇಚರ್ ನಮ್ದಲ್ಲಿ 41 ಉಂಟು. ಸಂಜೆ 6:30 ಆಯ್ತು, ಈಗ ತನಕ 41. ನಮ್ದು ಗಾಡಿ ಬೆನ್ಸ್ 1:30 ಗಂಟೆ ಆಯ್ತು ಗಾಡಿ ಸ್ಟಾರ್ಟಿಂಗ್ ಅಲ್ಲಿ ಇಟ್ಟು. ಇನ್ನು ಕೂಡ cooling ಆಗಿಲ್ಲ. ಅದೇ ಎಲ್ಲ ಉಂಟು, ತೊಡಿತಾರೆ ಮೇಲ್ಪಡ. ನಮ್ಗೂ ಖರ್ಚೆ ಉಂಟು, ಎಲ್ಲ ಉಂಟು. ನಾವು ಅದಕ್ಕೋಸ್ಕರನೇ ಬಂದು ಯಾರು ಅಲ್ಲಿ ಹೊರಗಡೆ ಇರ್ತಂದ್ರೆ ಈ ತರ ಅವ್ನು ತೊಡಿತಾನೆ ಅಂತ ಮಾತ್ರ ಏನ್ ಮಾಡಿ. ಹೌದು. ನಮಸ್ಕಾರ. Thank you so much. Bye bye.